ಸ್ನೇಹಿತರೆಗಳ ಹೋಮ್ ಫುಡ್ ಟ್ರಾವೆಲ್ ಸ್ವಾಗತ. ಇನ್ನು ನಮ್ಮ ಹೊಸ ಐಟಮ್ ಬರೋನಲ್ಲ ಹೋಮ್ ಮೇಡ್ ಪುಟ್ಟು ಪಂಡ ನಮ್ಮ ತೆನ್ಕಾಯ್ದ ಒಂಜಿ ಫುಡ್ ಐಟಮ್ ಎಂಚ ಮಾಡ್ಕೊಂಡಂತಕ ಮಾತೆಲ್ಲ ಬಲ್ಲಿ ಪುಟ್ಟು ಎಂಜ ಮಂದುಕ ಫಸ್ಟಿಗೆ ನೀರು ಬೆಚ್ಚ ಆರದಿರೋಡು ಮುಕ್ಕಲಾಸಿ ನೀರು ಬೇಕಂತೆ ಅವು ಬೆಚ್ಚ ಆರದಿರೋಡು ನಮ್ಮ ಪುಟ್ಟು ಮಣ್ಣು ಪೆರಬಾಡತ್ತೆ ಉಪ್ಪು ನೀರು ಬಾಡಪ್ಪು ಉಪ್ಪು ನೀರು ಮಣ್ಣು ಪೆರಬಾಡತ್ತೆ 2 ಗ್ಲಾಸ್ ನೀರು 1 ಟೇಬಲ್ ಸ್ಪೂನ್ ಆಪನತ್ತು ಉಪ್ಪು ಬಾಡದು ಮಂತಿನೋಡು ಅಂಚನೆ ಪುಟ್ಟು ಪೊಡಿ 2 ಗ್ಲಾಸ್ ಆಪನತ್ತು ಪುಟ್ಟು ಪೊಡಿ ಐಕೆ ನಮ್ಮ ಮಲ್ತಿನ ಉಪ್ಪು ನೀರು ಚೂರು ಚೂರು ಬಾಡದು ಮಿಕ್ಸ್ ಮಲ್ತು ಕೊರೋಡು ಸಾಧಾರಣ 2 ಗ್ಲಾಸ್ ಪುಟ್ಟು ಪೊಡಿಗೆ 2 ಗ್ಲಾಸ್ ನೀರು ಆಪನಂತ ಪಾಡೋಡು ನಮ್ಮ ಒಂಜಿ ಸ್ಟೈಲ್ ಈತ್ ಅಂಜಿ ಬತ್ತನೆ ಯಾರು ನಮ್ಮ ನೆಕ್ಸ್ಟ್ ಸ್ಟೆಪ್ ತೂಕ ಫಸ್ಟ್ಗ ಒಂದು ಒಂಜಿ ಕವರ್ ದಿರೋ ನೋಡು ಬುಕ್ಕ ಐಕ್ ನಮ್ಮ ಪುಟ್ಟು ಪೊಡಿ ಪಾಡತ್ ಐನ ಮೇಲೆಗೆ ಚೂರು ತಾರಾಯ್ತ ಪೂ ಪಾಡೋಡು ಅವು ಐಟಿಗೆ ಐನ ಮೇಲೆಗೆ ಚೂರು ಪುಟ್ಟು ಪೊಡಿ ಬುಕ್ಕ ತಾರಾಯ್ತ ಪೂ ಬುಕ್ಕ ಪುಟ್ಟು ಪೊಡಿ ಅಂಚನೆ ಲೇಯರ್ ಮಲ್ತೊಂದು ಪೋಡು ಬುಕ್ಕ ಮುಚ್ಚಿದು ನಮ್ಮ ನೀರು ಬೆಚ್ಚಂದು ಐನ ಮೇಲೆಗೆ ದಿನ ನೋಡು ಸಾಧಾರಣ ಒಂಜಿ 10 ಮಿನಿಟ್ ಬೇಯ್ದ ಯಾರು ಆ ಒಂದು ಬತ್ತಂಡು ನಮ್ಮ ಪುಟ್ಟು ರೆಡಿ ಆಂಡ್ ಐನ ಒಂಜಿ ಭಾರತ ಇರೆಕ್ಟ್ ದಿನ ನೋಡು ಅಂಚನೆ ಈ ವಿಡಿಯೋ ನಿಗ್ಲೆ ಇಷ್ಟ ಅನ್ನೋ ಒಂಜಿ ಲೈಕ್ ಮಲ್ಪ್ಲೆ ಅಂಚನೆ ನಿಗ್ಲ ಫ್ರೆಂಡ್ಸ್ ನಗ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ನಾಲ ಇಂಚಿನ ವಿಡಿಯೋ ಬೋಡಾತ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪಕ್ಕಡುತ್ತನ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪ್ಲೆ ನಾನು ರಂಚನೆ ಮಲ್ಪಗ ಫಸ್ಟಿಗೆ ಆಯ್ತಾ ಕಣ್ಣ ಜಾಲಿ ಇಂದಿನ ನೋಡು ಬಿರುತ್ತು ಪುಟ್ಟದ ಪೊಡಿ ಬುಕ್ಕ ತಾರಾಯಿ ಬುಕ್ಕ ಪುಟ್ಟದ ಪೊಡಿ ಬುಕ್ಕ ತಾರಾಯಿ ಅಂಚನೆ ಲೇಯರ್ ಮಲ್ತಿ ನೋಡೋದು ಸಣ್ಣದೆಲ್ಲ ಬೆಯ್ಯೊಂದು ಬಿತ್ತಂಡು ಏನು ಒಂದು ಭಾರತ ಇರಕ್ಕೆ ಪಾಡೋದು ದಿನ ನೋಡು ನಮ್ಮ ಹೋಮ್ ಮೇಡ್ ಪುಟ್ಟು ರೆಡಿ ಆಂಡ್ ಅಂಚನೆ ಕೋಕೋನಟ್ ಪುಟ್ಟು ನಮ್ಮ ಪೇರು ಯಾಕೆ ನಮಕ್ ತಿನಿಯರ ಭಾರತ ಬಂದು ಬುಕ್ಕ ಅತ್ತಂಡ ಅಪ್ಪಳ ಅತ್ತಂಡ ಕಡ್ಲೆ ಕಚ್ಚಿ ಇತ್ತವಂತ ಯೂಸ್ ಮಲ್ಕೊಲಿನಿಗ್ಲಿ ನಮಗೂ ಭಾರತ ಬಂದಂತೆ ನಮ್ಮ ಹೋಮ್ ಮೇಡ್ ಪುಟ್ಟು ರೆಡಿ ಆಂಡ್ ಈ ವಿಡಿಯೋ ನಿಗ್ಲ ಇಷ್ಟ ನನಗಿರತ್ತಂದಲ್ಲ ನಾನು ಇಂಚಿನ ವಿಡಿಯೋ ಬೋಡಾತ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪಕ್ಕಡತನ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಅಂಚನೆ ನಿಗ್ಲ ಫ್ರೆಂಡ್ಸ್ ನಗ್ಲೆ ಶೇರ್ ಮಲ್ಪ್ಲೆ ನಾನು ಹೊಸ ವಿಡಿಯೋ ಆತಂಟ ಅಂತಾರೆ ಬೈ ಬೈ.